ಓಡೆ ಪೋಯರಪ್ಪ ಶುಭ ದಿವಡಿಗ ಹಾಯ್ ಸಿಸ್ ಹೆಲೋ ಸೆಡ್ ಹಾಯ್ ಓರ ಬತ್ತಿತ್ತಂದು ಕೂಡ ಡಿಸ್ಕನೆಕ್ಟ್ ಆಂಡ್ ಸೆಡ್ ಹಾಯ್ ಹಾಯ್ ಅಕ್ಕ ಹೆಲೋ ಲಹರಿ ನಿರಾಜ್ ಹಾಯ್ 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 ದೀಕ್ಷಿತಾ ಎಕ್ಕರ್ದೊಕ್ಕಲ್ ಪೂರ ಪೋಯರ ಅಂತ ಲೈಕ್ಸ್ ಮಲ್ಪ್ಲೆ ಲೈಕ್ ಮಾಡ್ರಿ ಕಮೆಂಟ್ ಮಾಡಿ. ಥ್ಯಾಂಕ್ ಯು ಲೈಕ್ ಕೊರಿ ಲೈಕ್ ಕೇರ ಕೊರಿಯರ್ ಥ್ಯಾಂಕ್ ಯು. ಎಕ್ಕಡೆ ಬತ್ತಿತ್ತೇನಾ ಡಿಸ್ಕನೆಕ್ಟ್ ಆನ್ ಸಂಡೇ ಸ್ಪೆಷಲ್ ಅದ ಸ್ಪೆಷಲ್ ದಾಲೆಚ್ಚಿ ನನ್ನ ಮಲ್ಪುಡು ಎನ್ನ ಬಾಲಿಗೆ 1.5 ವರ್ಷ. 1.5 ವರ್ಷ ಪಾರ್ಟಿಸಿಪೇಟ್ ಮಲ್ಪುಲೆದ ತುಳಸಿ ಪೂಜೆದ ಎಡ್ಡೆಪ್ಪುಲು ತಂಗಡಿ. ಥ್ಯಾಂಕ್ ಯು ಸೇಮ್ ಟು ಯು. ಯಾನಿರಿ ಕ್ವಶನ್ ಕೇಂಡೆ ಪ್ರೀಶಾ ಈರ್ ಆನ್ಸರ್ ಮಲ್ದಿಜರು. ಪ್ರೀಶಾ ಇರ್ನ ಮಗಲ್ನ ಬುದರತ ಈರ್ನ ಬುದರ್ ಪ್ರಿಯನ ವನಸ್ಸಾಂಡ್ ಎಂಚೊಲ್ಲಾರು ಹುಷಾರುಲ್ಲ ಇರಿಂಚೊಲ್ಲಾರು ಸೌಂದರ್ಯ ಸಾರಿ ಸೌಂದರ್ಯ. ಯಜಮಾನರು ಒಳ್ಳೆಯರು ಯಜಮಾನರು ಬೆಂಗಳೂರು ಗೊತ್ತೀರು ಬರ್ಪೇರಿನಿ. ಇದು ನನಗೇನು ಮಾಮಿ ಒಳ್ಳೆಯರು ಮೈತೇದಿ ಉಳ್ಳಲು ಎಕ್ಸಾಮ್ ಗೊತ್ತೊಂದುಳ್ಳೇರು. ನೆಕ್ಸ್ಟ್ ಮಾಮಿ ಬತ್ತಿದ್ದು ಬೆಲೆ ಪೊತ್ತೀರು. ವನಸಾಂಡ ಲಹರಿ ನೀರಜ್ ಕೆಂದಿರಿಜ್ಜಿನ ನೋಡು ಹಾ ಮಲ್ಪೊಲಿ ಮಾತ್ರ ಮೂಲು ಪನ್ಯನಿಗೇನುಚಿ ಅಂದ ಟ್ರೈ ಮಲ್ಪಲೆ ದಾದ ಸಂಡೇ ಸ್ಪೆಷಲ್ ನೀ ತೂಡು ನನ್ನ ದಾದ ಮಲ್ಪೊಡು ಬಂದ ಕೋಡೆ ಸುವರ್ಣಗಿಡದ ಸಾರುಂಡವಿ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ತುಕಾನ್ ಬಂತೇರು ಅಂಚದು ಕ್ವಿಜ್ ಕಾಂಪಿಟೇಷನ್ ದೀಕ ನೆಕ್ಸ್ಟ್ ಸಂಡೇ ದೀಕ. ಹಾಯ್ ದಾದ ಸ್ಪೆಷಲ್ ಸಂಡೇ ದಾದ ಸ್ಪೆಷಲ್ ಇದಕ್ಕೆ ಮಾತಿರಿಲ್ಲ ದಾದ ಸ್ಪೆಷಲ್ ಈರ್ನ ಮೈತೇದಿ ದಾದ ಕಲ್ಪುನಿ BCA ಬೆಂಗಳೂರು ನಿಮ್ಮ ಶ್ರೀನು ಅರ್ಥ ಆಗಲಿಲ್ಲ ನನಗೆ ಅಂತ. ಹಾಯ್ ಡಿಯರ್ ಹೆಲೋ. ಎಲ್ಲ ಬೈಚಿನ ಬೋರ ಎಕ್ಕಡು ಬತ್ತಿತ್ತನ 20 ಮೆಂಬರ್ಸ್ ಉಳ್ಳೆ ಟೆಕ್ಸ್ಟ್ ಮಲ್ಪಿಯಪ್ಪ ಬೇಗ ಗೇಮ್ ವರ್ಲ್ಡ್ ಹಾಯ್ ಸೆಡ್ ಹಾಯ್ ಹಲೋ ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು ಉಡುಪಿ. ಯು ಆರ್ ಫ್ರಮ್ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಬೆಂಗಳೂರು ಓಕೆ ಬೆಂಗಳೂರು. ಇನ್ಸ್ಟಾ ID ಯಾಕಪ್ಪ ಇನ್ಸ್ಟಾ ID ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ और फाइनल इयर इर्न मೈತೇದಿ ಸೆಕೆಂಡ್ ಇಯರ್ ನಾನು 1.5 ವರ್ಷ ಉಂಡು ಸೆಕೆಂಡ್ ಇಯರ್ ಮೋಸ್ಟ್ಲಿ ಫುಡ್ ಸೆಕೆಂಡ್ ಇಯರ್ ಅಂದ. ಹಾಯ್ ಎಂಚೊಲ್ಲಾರು ಐ ಆಮ್ ಫೈನ್ ಇರ್ ಎಂಚೊಲ್ಲಾರು ಪ್ರೇಮ್ಜೀತ್ ಫುಡ್ ಬಾ ಡಿಲ್ಟ್ ಮಲ್ತಿರಾರಿ
ಏರಾಂಡಲ ರಾಜ್ಯೋತ್ಸವ ಥೀಮ್ ವಿಡಿಯೋ ಪಾಡಿಯರ ಇಜ್ಜಿ ಟೈಮ್ ಬೋರ್ಡ್ ಅಪ್ಪಡ ತಗ್ಲಿಗ್ಲ ತೇಪಂಡ ರೀಲ್ಸ್ ಮಲ್ಪುಡು ಜೋಕ್ಲೆಡ್ ಮಾತ ಸೊ ಟೈಮ್ ಬೋರ್ಡ್ ಅಪ್ ವೆಯ್ಟ್ ಮಲ್ಪೆನು 4-5 days ವೆಯ್ಟ್ ಮಲ್ಪೆ ಏರ್ನ ಬೊಯ್ಜಿಂದ ಪೂರ ಡಿಲ್ಟ್ ಮಂತ್ ಪಾಡ್ವೆ ಅತ್ತೆ ಒಂಜಿ ಆಪರ್ಚುನಿಟಿ ಕೊರ್ನಾಗ ಏರ್ಲ ಯೂಸ್ ಮಲ್ಪುಜೇನಂಡ ಆಗ್ಲಿಗೆ ಆಪರ್ಚುನಿಟಿ ಬರ್ಪುಜಿ ಪೋಗ್ಲ ನೆನ್ಪುಲ್ಲನ ಅಕ್ಕ ನೆನ್ಪುಲ್ಲ ದಾನಿ ಮಾತ ಪರಪುಂಡ ಕನ್ನಡ ಮಾತಾಡ್ಬೇಕಾ ಹೇಳಿ ಎಂತ ವಿಶೇಷ ಯಾನ್ಲ ಸೆಕೆಂಡ್ ಇಯರ್ ಅಕ್ಕ ಸೇಮ್ ಏಜ್ ಅಪ್ಪಗ ಇಂಕ್ಲ ಓ ಅಂದ 7th ಸ್ಟ್ಯಾಂಡರ್ಡ್ ಜಯಂತ್ ಶೆಟ್ಟಿ ಈರಿ ಏತ್ ಕಲ್ದಿನಿ ದಾದ ಕಲ್ದಿನಿ ಯಾನ್ BA ಜರ್ನಲಿಸಮ್ ಕಲ್ದೆ ಯು ನೋ ಮಲಯಾಳಂ ನೋ ಗೇಮ್ ವರ್ಲ್ಡ್ ಹಾಯ್ ಹೆಲೋ ಯು ಆರ್ ವಿಚ್ ಲ್ಯಾಂಗ್ವೇಜ್ ತುಳು ಲ್ಯಾಂಗ್ವೇಜ್ ಓಕೆ ನಾನು ಲೈವ್ ಎಂಡ್ ಮಲ್ಪ ಏರ್ನಲ್ಲ ಸುದ್ದಿಜ್ಜೆ ಅಂದರೆ ತುಳುತ್ತಕ್ಕಲ್ಲ ಬರ ಈ ರೀತಿ ದಿನ ಲೈವ್ ಬರ್ಪುಜಾರೆ ಇತ್ತೆ ದಿನ ಲೈವ್ ಬರ್ಪುಜಾರೆ ಇಜ್ಜಿ ಕಮ್ಮಿ ಇರೆಗ್ ದುಂಬದ ಲೈಫ್ ಎಡ್ಡೆ ಉಂಡ ಅವ್ರ ಮದ್ಮೆ ಬೊಕ್ಕ ಲೈಫ್ ಎಡ್ಡೆ ಉಂಡ ಇಂಚಕ್ಕೆ ಇಂಡಯ ದಾದ ಅನ್ಪುನ ಮಾತೆಲ್ಲ ಮದ್ಮೆ ದುಂಬೆ ಇಷ್ಟ ಮಲ್ಪೆಡ್ದೆ ಪಂಡ ಲಾಯ್ಕ್ ಆರಾಮ್ಸಿ ತಿಂದು ಅಮ್ಮನಗುಲೊಟ್ಟಿಗಿತ್ತು ಜೀವನ ಅಲ್ಪನ ಒಂಜೆಡ್ಡೆ ಬಟ್ ಮದ್ಮೆ ಬೊಕ್ಕ ಇಂಕಲ್ಲ ಜವಾಬ್ದಾರಿ ಬರ್ಪುಂಡತ ಓ ಮಾಮೂಲಿ ಮಾತೆರೆಗ್ಲ ಅಂಚನೆ ಅನ್ಸುಂಡು ವಾಟ್ ಈಸ್ ಯುವರ್ ನೇಮ್ ಮೈ ನೇಮ್ ಇಸ್ ಗೌತಮಿ ಮಲ್ಲ ಜೋಕ್ಲೆಗ ರೀಲ್ಸ್ 1 to 5 years ಒಂಜಿ ವರ್ಷದ 5 ವರ್ಷ ಮುಟ್ಟ ಏರ್ ಮಾತ ಜೋಕುಲುಲ್ಲೇರ್ ಅಕ್ಲಿಕ್ ಓಕೆನಾ ಏರ್ ಮಾತ ಜೋಕುಲುಲ್ಲೇರ್ ಪಾರ್ಟಿಸಿಪೇಟ್ ಮಲ್ಪಾಲೆ ಅವು ಫುಲ್ ಡೀಟೇಲ್ಸ್ ಎನ್ನ ಲಾಕ್ಸ್ ಉಂಡು ಪೊತ್ತುಲೆ ಓಕೆನಾ ದಾನಿ ರಕ್ಷಿ ಪಂಡ ಏರ್ನ ಪುದರ್ ಬೊಕ್ಕ ಗೌತಮಿ ಪಂಡ ಏರ್ನ ಪುದರ್ ಅಕ್ಕ ರಕ್ಷಿ ಪಂಡ ಎನ್ನ ಅಮ್ಮನ ಪುದರ್ ರಕ್ಷಿತ ಅಂಚದ ರಕ್ಷಿ ಪಂದು ಚಾನಲ್ಗೆ ಪುದರ್ ದೀತೀನಿ ಗೌತಮಿ ಪಂಡ ಯಾನ್ ಲೈವ್ ಬಿಡುವ ಈಗ ಹತ್ತು ಕೈಪೀನ ಬರ್ಪೇನು ಏಪ 12 ಗಂಟೆ ನಾನು ಏಪ ಬರ್ತೀನಿ ಮಧ್ಯಾಹ್ನ ಉಂಡದ ಮನೆಯಂತೂ ಬಂಡ ಮಧ್ಯಾಹ್ನ ಅಂಚ ಪಂದು ಕೋಡ ರಾತ್ರಿ ದೂಕಿಯಾರು ಈ ಮಧ್ಯಾಹ್ನ ದೂಕಿಯಾರು ಕರೆಕ್ಟ್ ಏಪ್ ಮಧ್ಯಾಹ್ನ ಯಾನ್ ಸೀದ ಪೋಪೆ ಬೋಯ್ಜಿಂದ ಬೈಲೂರು ಪೋದು ಒನಸ್ಮಂತ್ ಬರ್ಪೆ ರಕ್ಷಿ ಪಂಡ ಇರ್ನ ಪಂಡತ ಅಮ್ಮನ ಪುದ ರಕ್ಷಿತ ರಕ್ಷಿ ಪಂಡ ಶಾರ್ಟ್ ಅದವೆಂದೀತೀನಿ ಅಂಚನೆ ಎನ್ನ ಪುದರ್ ಗೌತಮಿ ಕರೆಕ್ಟ್ ಯಾನ್ ಮದ್ಮೆ ಅದು 6 months ಅಂಡ್ ಸೊಕ್ಕೇನಿ ಎನ್ ಚಾಪುಂಡು ಪಂದ ಅಂದ ಇರಿಗೇನು ಸನ್ಸುಂಡು ಅವು ಫೀಲಿಂಗ್ಸೇ ಬೇತೆ ಅವಳ ಎಂಕಲಂಚ ಮದ್ಮೆದು ಬತ್ತಂಡ ಅಮ್ಮನೆಲ್ಲ ನೇತ್ ಮಿಸ್ ಮಲ್ಪ ಬಂದು ಎಂಕ್ಲಿಗೆ ಹೋಯ್ತು ಎಲ್ಲಾಡ್ ಫ್ಯಾಮಿಲಿ ಮತ್ತು ಎಲ್ಲ ಪಾತಿರ್ಜಿಂಡ ಓನ್ಲಿ ಹಸ್ಬೆಂಡ್ ಇಲ್ಲಿ ಮಾತ್ರದ ಬೊಕ ಎಂಕಲ್ನ ಅಪ್ಪೆಲ್ಲ ಪೋಡ್ಬಂಡ ಎಂಕ್ಲ ಅಪ್ಪೆಲ್ಲ ಇಚ್ಚಿ ಪೋರೆ ಆಪುಜಿ ಇತ್ತಂಡಲ ಪೋರೆ ಆಪುಜಿ ಅಂಚೆಪ್ಪನಾಗ ಆಲ್ರೆಡಿ ಖಂಡಿತ ಅಪ್ಪೆನೆಲ್ಲ ಇಷ್ಟ ಆಪಣು ಯು ಹ್ಯಾವ್ ಎ ನೈಸ್ ನೇಮ್ ಥ್ಯಾಂಕ್ ಯು ಕನ್ನಡ ಹೇಳಿ ಮಾತಾಡಿ ಆಯ್ತಾ ಚಾ ಎಂತ ತಿಂಡಿ ಭಾರತಿ ಶೆಟ್ಟಿ ಹಾಯ್ ಬಾಯ್ ಐ ಆಮ್ ಗೋಯಿಂಗ್ ಓಕೆ ಬಾಯ್ ಈರು ಅಮ್ಮನ ಇಲ್ಲ ಮಿಸ್ ಮಲ್ತೊಂದುಲ್ಲಾರ ಮಸ್ತ್ ಓ ಓ ಓ ಎರೆಗಾವು ಪೂರ ನಿಕ್ಕೆನ್ನುಂಡು ತಿನ್ನಾಗ ಅಂದ್ ಬಲಂಚಿ ಲೈವ್ ಉಡಲ್ಲ ನಿಂಚೆ ಬಲ ತಿನ್ನಾಗ ಬೋಡೆ ಅಂದ್ ಕೋರಿದುಂಡ ಎಮ್ಮೆ ಅಂಬೊರ್ಚಿನಿಕ್
ಪೋಲ್ ಮಾಮಿಡ್ಲಿ ಪೋ ಯಾನಿನ್ನ ಲಾಗ್ ಡೈಲಿ ತುಪ್ಪಾಕ ಒಂಜಿ ದಿನಲ ಮಿಸ್ ಮಲ್ಪಂದೆ. ಥ್ಯಾಂಕ್ ಯು ಸೋ ಮಚ್ ಇಂಚಿತ್ತಿನ ಸಪೋರ್ಟ್ ಇತ್ತನ ಮಸ್ತ್ ಖುಷಿ ಆಗ್ತದೆ. ಗೌತು ಹಾಯ್ ಹೆಲೋ ಹೆಲೋ ನಿಮ್ಮ ತುಟಿ ಚೆನ್ನಾಗಿದ್ದಾವೆ ಒಬ್ಬ ಥ್ಯಾಂಕ್ ಯು. ಹಾಂ ಅಂದ್ ಬಟ್ ಏತಾಂಡಲ್ಲ ನಮಕ್ ಪುಣ್ಣುಲೆಗ್ ಕಂಡಣನೆ ಇಲ್ಲಿ ಮುಖ್ಯ ಆತ. ಎಸ್ ಖಂಡಿತ ಮಿಸ್ ಮಲ್ಪುವ ಒಮ್ಮಂ ಸಾಮಾನ್ಯತ ಎಂಚಿನ ಮಾರದೆ ಎಂಚಿನ ಇಡುವಲ್ಲ ನೀ ಬೊಡ್ಚಿನ ಪೋಜ್ಜಿ ಗೋಯ ಬರ್ಪ. ಲೈಕ್ ಮಲ್ಪಲೆ ಮಾತೆಲ್ಲ ಲೈವ್ ಎಂಡ್ ಮಲ್ಪ ನೆಕ್ಸ್ಟ್ ಸಂಡೇ ಬರ್ಪ. ನೆಕ್ಸ್ಟ್ ಸಂಡೇ ಕ್ವಿಝ್ ಕ್ವಶನ್ ಪೂರ ರೆಡಿ ಮಲ್ತು ಬರ್ಪ. ಇರ್ನ ಅಜ್ಜಿ ಇಲ್ಲಕ್ ಮಂಡ್ಯನ ಇರ್ನ ಅಮ್ಮ ಆತು ದೂರದಾರ ಅಂದ್ ಅವು ಫ್ಯಾಮಿಲಿದು ಲೈವ್ ಸಂಬಂಧ ಅದು ಮದ್ಮೆ ಬತ್ತೀನಿ ಅಮ್ಮ ಆತು ದೂರದಾರ ಬೊಕ್ಕ ವಿಶೇಷದ ಆಲೇಜ್ ಪನೋಡು ಎನ್ನ ನೆನಪಾವ ಇನ್ನು ಯೂಸರ್ ನೇಮ್ ಲಾಯ್ಕೊಂಡು ಓಕೆ ಹೆಂಗೆ ಬೇಲೆ ಉಂಡು ಭದ್ರಾಡಾರೆ 9 ನುಪ್ಪು ನಾನು ದಿಯೋಡು 5 ನಿಮಿಷ ನುಪ್ಪು ಹಾಪುಂಡು ಅಂಡೆಲ್ಲ ಸಾರುಂಡು ನುಪ್ಪು ದಿಯೋಡು ಅಪ್ಪ ನಾಯಿಲೆಗ್ಲ ಲೇಟ್ ಮಡಾಪುಂಡು ನಾಯಿಲೆಗ್ಲ. ಓಕೆ ಬಾಯ್. ಸಂಡೇ ಮಿಸ್ ಮಲ್ಪಂದೆ ಬರ್ಪೆ. ಕ್ವಶನ್ ಆನ್ಸರ್ ಲಾಗ್ ಮಲ್ಪುಗ ಪಂಡ ಕ್ವಶನ್ ರೆಡಿ ಮಲ್ತು ಬರ್ಪೆ ನಿಂಗಳು ಆನ್ಸರ್ ಮಲ್ಪೆ. ಓಕೆ ಥ್ಯಾಂಕ್ ಯು. ಏರ್ ಮತ್ತು ಲೈವ್ ತೊಗೊಂಡಿತ್ತಾರೆ ತೊಗೊಂಡೆ ಟೆಕ್ಸ್ಟ್ ಮಲ್ತೊಂದಿತ್ತಾರೆ ಖಾಲಿ ತೊಗೊಂಡೆ ಕುಲ್ದಾರು ಮಾತಾರೆಗ್ಲ. ಥ್ಯಾಂಕ್ ಯು ಬಾಯ್ ನೆಕ್ಸ್ಟ್ ಲೈವ್ ತಿಕ್ಕುವ.